ಸೋಲ್ಮೆಲು ನಮ್ಮ ತುಳುನಾಡು ಬೇತೆ ಬೇತೆ ಕಾರಣೋಡು ಇಡೀ ವಿಶ್ವೋಡೆ ಮಾನಾದಿಗೆ ದೊತ್ತೊಂದು ಲೋಕೋಡರ್ಮೆ ಸುಮಾರು 1.4 ಕೋಟಿ ಜನ ನಮ್ಮ ತುಳುವೆರುಲ್ಲರು ಪನ್ಪಿಚ್ಚಿತ್ತಿನ ವಿಚಾರ ಉಂಡು ಅಂಚಿತ್ತಿನಲ್ಪ ಲೋಕೋಡರ್ಮೆ ತುಳುವೆರ್ ತೆಲ್ಪುಡು ಪನ್ಪಿನ ಎಡ್ಡೆ ದಿಟ್ಟಿಂದಿ ಒಂದು ವಿಜಯನಾಥ್ ವಿಠಲ್ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಬಲೆ ತೆಲಿಪಾಲೆ ಪನ್ಪಿನೊಂಜಿ ಪಂತನು ನಡಪ ಒಂದುಲೇರು ಡೈರಿ ಡೇ ಬಲೆ ತೆಲಿಪಾಲೆದ ಯಶಸ್ಸರ್ದು ಬೊಕ್ಕ ಇತ್ತ ಕುಡರ ಡೈರಿ ಡೇ ಕುಡಲ ತೆಲಿಪುಗ ಪನ್ಪಿನೊಂಜಿ ಪಂತ ಕುಡಲ ತೆಲ್ಪುಡು ಪನ್ಪಿನ ಅಂಗಲಪ್ಪುಡು ವಿಜಯನಾಥ್ ವಿಠಲ್ ಚೆಟ್ರು ಕಟ್ಟಿನ ಕನ ಈ ಕನಕ್ ಈ ಲೇಸಿಗೆ ನಿಕಲೆ ಮಾತಿರಲ್ಲ ಕೊಡ್ರ ಎದುಕೊಂದಲೆ ಬಂದುಲೆ ಈ ಲೇಸಡ್ ಒತ್ತುಡುಂತದ್ದು ಸಹಕಾರ ಕೊರೊಂದುಲೇರೆ ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ತುಂಬೆ ಕುಡ್ಲದ ಮುಲ್ಪದ ಪುಗಾರ್ತದ ಒಂಜಿ ನಮ್ಮ ಫ್ಲೈವುಡ್ ದ ಕಂಪನಿ BA ಗ್ರೂಪ್ ಅಕಲ ಒತ್ತು ಸಹಕಾರ ಉಂಡು ಐತ ಒಟ್ಟುಗು ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಬೊಕ್ಕ ರಿಸಾರ್ಟ್ ಅಕಲ ಸಹಕಾರ ಉಂಡು ಕ್ಲಾಸಿಕ್ ಬಿಲ್ಡರ್ ಒಡಿಪು ಮೊಕಲಲ ಸಹಕಾರ ಉಂಡು ಕೋಬೆ ಸಿಸ್ಲರ್ಸ್ ಮೊಕಲ ಒಟ್ಟು ಸಹಕಾರ ಉಂಡು ಐತ ಒಟ್ಟುಗು ಪಿರಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಮೊಕಲ ಸಹಕಾರ ಉಂಡು ಐತ ಒಟ್ಟುಗು ಎಕ್ಸ್ ಸಂಡೇಸ್ ಅಂಚನೆ ಜಸ್ಟ್ ಜ್ಯೂಸ್ ಮೊಕಲು 5 ನಮೂನೆದ ಜ್ಯೂಸ್ ಲೈನ್ ಮಲ್ಪು ಕೊಡ್ದು ಮಾತೆರಲ್ಲ ಉಡಲ್ ಸನ್ಮಂತ ಮಲ್ತೊಂದುಲೇರೆ ಮಾತೆರೆಗ್ಲ ಕುಡರ ಬೊಕ್ಕರ ಸಲ್ವ ಸಂದಾದ ಇನಿತ ಎಗ್ಗೆಡೆ ನಮ್ಮ ಕುಸಾಲ್ದ ಪ್ರದರ್ಶನ ಚಾತುರ್ಪುನ ತೋವರೆವಲ್ಲ ಶೋಭಾರೈ ಬೊಕ್ಕ ಕೂಟದ ಕಲೆಡ್ದು ಮಲ್ಲ ತಾಟಿದ ಒಟ್ಟುಗು ಶೋಭಾರೈ ಬೊಕ್ಕ ಕೂಟದ ಕಲೆನ ಈ ವೇದಿಕೆಗೆ ಎತ್ಕೊಂಡು ಮೇಡಮ್ ಎಂತ ಪೆನ್ ಬೂರ್ದು ನೊಂದು ತಿರ್ತು ಪೆನ್ ಇತ್ತ ಕ್ಲಾಸ್ ತೆಪ್ಪೆರುಂಡತ್ತೆ ಇತ ಈತ್ ಪೂರ್ತಿ ಇರ್ ಪೆನ್ನ ನಾಡ್ನ ಅಂದು ಶೋ ಯಾನ್ ಹೆಡ್ ಟೀಚರ್ ಐನೇಟಾನು ಒಂಜು ವೇಳೆ ಯಾನ್ಲ ಇಲಕನೆ ಮಾಸ್ಟರ್ ಮಿನಿಯಾತನ ಯಾನ್ಲ ದಾದಲ್ಲ ಕಜಬೆ ಜೊಂದಿ ದೊಡ್ಡ ದೇ ಸುರೂಕು ತೀರ್ನಾತ ಜೋಕ್ಲೆ ಕಲ್ಪಲೆ ಬೊಕ್ಕ ಇರ್ ಕಜವು ಪೆನ್ ಪುರ ನಾರದ ಬಲಿ ಈರ್ನ ಕೈತೆ ಪೆನ್ ಉಂಟುಜಿ ನನ್ನ ಜೋಕುಲ ಕೈಟ್ ಉಂಟರುಂಡ ಮೇಡಮ್ ಈ ಟೆನ್ಷನ್ ಅನ್ಪೋಚಿ ದಾದ ಟೆನ್ಷನ್ ಅನ್ಪೋಚಿ ದಾನೆ ಈ ಸರ್ತಿ ರಿಸಲ್ಟ್ ವಿಷಯ ಗೊತ್ತುಂಡು ಇರೆಗ್ ದಾನೆ ದಾದಾತನ ಫಲ್ಲ ಇರೆ ಗೊತ್ತಿಜ ಅಯ್ಯೋ ಮೇಡಮ್ ಐಕೆ ಬನ್ನಿ ಆ ಟೆನ್ಷನ್ ಮನ್ಪೋಡ್ ಚಿಂತು ದಾದೆ ನಮ್ಮ ಎಲ್ಲಿಯ ಸಾಲ ಅಲ್ಲ ಒಂಜಿನೇರ್ದು ಐನೇ ಮುಟ್ಟೈತಿನ ಒಂಜಿ ಎಲ್ಲಿಯ ಸಾಲ ಐಟ್ಲ 90% ರಿಸಲ್ಟ್ ಬೈತು ನಂದು ಅವೇ ಟೆನ್ಷನ್ ಆತೀನಿ 90% ರಿಸಲ್ಟ್ ಬೈದುಂಡಿ 10% ಜೋಕ್ಲು ನಮ್ಮ ಮೂಲ ಬಾಕಿ ಐತನೆ ಮೇಡಮ್ ಅವು ಕಲ್ಪಂದಿನ ಜೋಕುಲು ಬಾಕಿ ಯಾವಡೆತ್ತ ಜೋಕ್ಲು ಕಲ್ತಿದ್ರಲ್ಲ ಮಲ್ಲಿಜ್ಜಿ ಗವರ್ನಮೆಂಟ್ ದ ರೂಲ್ಸ್ ಎಂಚೊಂಡು ಪೂರ ಕಡ ಪುಡ್ಲಿ ಕುಲ್ಲ వచ్చి ಪಾಡು ದುಂಬೋಡು ನಲ್ಲ ಬರದನ್ನ ಬಿರೋಡು ಗೊತ್ತಿಜ್ಜ ಬಾಯ್ ಗೋರಿ ಪಾವನು ಅಂಚ ಬಂಡ ಆಪುಜಿ ಮೇಡಮ್ ಅಂಚ ಬಂಡ ಆಪುಜಿ ಈ ಕಲ್ಪಂದಿನ ಜೋಕುಲು ಪಿದೆ ಮಿಲಿ ಪೋದು ಬೊಕ್ಕ ದಾದ ಬೇಲೆ ಅನ್ಪೇರಿ ಬೊಕ್ಕ ದಾದ ಅನ್ಪೇರಿ ಅಕ್ಲಿ ತೀರ್ನೇನು ಅನ್ಪಡಪ್ಪ ಇಜ್ಜಿ ಬೊಕ್ಕ ಯಾಪನ ಒಂದಿನ ಮೇ ಸಾಲ ಕಲ್ತಿ ಮೇ ಗುಂಜು ಬರೋ ಬರ್ಪುಜರಿ ಆ ನಿಲ್ಲ ತಕ್ಲು ಪಿರಿ ಏರಿಗೆ ನೆರ್ಪುನು ಸಾಲದ ಟೀಚರ್ ನಕ್ಲೆಗೆ ನೆರ್ಪುನು ಮಾಸ್ತಕ್ಲೆ ನೆರ್ಪುಜೀರ ಆತ ಒಟ್ಟುಗು ಒಟ್ಟುಗು ನೆರ್ಪೆಡತ ಯಾವಲ್ಲ ಕಾಲ್ ಎಂಕ್ಲೆಗ ನಾದಿನ್ನಿ ಬೊಕ್ಕ ಮೇಡಮ್ ಯಾನ್ ಐನು ಬಿಗೆ ಬೋಬುಜಿ ಐನು ಬ್ಲೇಡ್ ಐನು ಬಿ ಡಿವಿಷನ್ ಗೆ ಬೋಬುಜಿ ಡಿವಿಷನ್ ಗೆ ದಯಗ್ ದಯಬಂಡ ಐಟಾ ಭಾಸ್ಕರಣ್ಣ ಮಗೆ ಬಾರಿ ಇಪ್ಪದ್ರೆ ಮೇಡಮ್ ಬಾರಿ ಇಪ್ಪದ್ರೆ ಭಾಸ್ಕರಣ್ಣ ಮಗೆನ ಅವ ಯಾರು ಭಾಸ್ಕರಣ್ಣ ಮಗೆ ಏ ಭಾಸ್ಕರಣ್ಣ ಯಾಜನೆ ಕುಡಿ ಸ್ಟೂಡೆಂಟ್ ಬುದರ್ ಬಣ್ಣ ಗೊತ್ತಾಪ ನೇರ ಒಂದು ಅಖಿಲೇಶ್ ಆ ಉಪದ್ರದ ಮಾರಿ ಅಂದು ఆయన నల్ల పాస్ మల్తిచారా నే మేడం యాన్ మాతా జోక్లే గుంజి ఆదర్శవాద ఉప్పడు బంది యాన్ ఉంజి పాతేర బన్ని మురని జోక్లే పుర కుల్లాదు ఇది అఖిలేష్ నబుర్ద ఆదర్శ నడే దయ పోయిని జోక్లే గుంజి ఆదర్శవాద ఉప్పడు ఉంజి బన్ని పాతేర అంది ఆదర్శవాద ఉప్పడు పల్లె దాదా దా జోక్లే యాన్ నికల ಪ್ರಾಯಡ್ ಉಪ್ಪನಗ ಕ್ಲಾಸಿಗೆ ಫಸ್ಟ್ ಬರೋದು ಇತ್ತಂದು ಅಪ್ಪಗ ಬಾಕಿದ ಜೋಕ್ಲೆ ಏರ್ಲ ಮನಿತಿಜಿರು ಮೇವರಿ ಲಕ್ಕದುಂದು ಬನ್ನಿ ಅನ್ನಂದು ಅಪ್ಪಗ ನಿಕಲ ಕ್ಲಾಸಿಗೆ ಫಸ್ಟ್ ಬರೋದಿತ್ತರು ಅಪ್ಪಗ ನಿಕಲಿಗೆ ಎಡ್ಡೆ ಕಲ್ತಿನ ಮಾಸ್ನಾಕ್ಲಿತ್ತೇರು ದಾದ ಅನ್ಪುನು ಎಂಕಲ್ನ ಸೋಲು ನಿಕಲು ಉಪ್ಪುನು ಮೇಡಮ್ ಅಂಚವರ ಬಂಡ ಆಪುನ ಮೇಡಮ್ ಅಂಚವರ ಬಂಡ ಆಪುನು ದಯಗೊಂಡ ಕಾಲಿ ಮಾಸ್ಟರ್ಕ್ಲೆ ಪಾಪ ಮಾತ್ರ ಬಂತಿನ ತಾಯಿ ಟೀಚರ್ನಕ್ಲೆ ಬಂತಿಜೇತ ಅವು ಒಟ್ಟುಗು ಬತ್ತನ ಮೇಡಮ್ ನಮಕ್ಕೆ ಐಕೆ ನಾ ಕ್ಲಾಸ್ಗೆ ಪೋಪುನೆ ಇಚ್ಚಿ ಇತ ಇರ ಕ್ಲಾಸ್ಗೆ పోయిజర్ ಬಂದಾಂಡ ಆ ಜೋಕ್ಲೆ ನಿಂಚೆ ಉದರಲ್ಪನು ಅಂಚತ್ತಿ ಮೇಡಮ್ ಯಾನ್ ಕ್ಲಾಸ್ ತೆಪ್ಪೆರ ಹೋಪಿತ್ತೆ ಕ್ಲಾಸ್ ತೆಪ್ಪೆರ ಹೋಪರದೆ ಇರೆ ದಾದ ಬೇಲೆ ಕ್ಲಾಸ್ ತೆಪ್ಪುನದೆ ಸುರುಕು ಮೊದಲು ಕ್ಲಾಸ್ ತೆಪ್ಪಲೆ ಮುಖ ಮೂಲ ಬಜ್ಜೆ ತೆಪ್ಪೆರ ಇದ್ದೀರಾ ಮೇಡಮ್ ಅವೇ ಹೋಪೆ ಬನ್ನಿ ಪೋಲಣ್ಣ ಕ್ಲಾಸ್ ತೆಪ್ಪಲೆ ಮಾಯ ಮೇಡಮ್ ಒಂಜಿ ಕಾಣೆ ಒಂಜಿ ಕಾಪಡತ್ತಿರ ಇಂಕ ಬೆಚ್ಚಾಪುನ ಇದೆ ಕಾಪಡತ್ತಿರ ಯಾನ್ ಹೋಪುಜ ಸಾರಿ ಎನ್ ఆఫీస్ రూమ్ అందుకు వచ్చింది ఫ్యామిలీ రూమ్ ఏ భయం లేదా కన్నెను బిడేది వంద నిగలేకపోడు కన్నెను బిడేది ఎంచోపోడు వంద గోడికి నెలపైన గడియారద రట్టు ముళ్ళుదలేకపోడు
మల్ల ముళ్ళు ఎల్ల ముళ్ళుగు ఎల్ల ముళ్ళు మల్ల ముళ్ళుగు ఆదర్శವಾದ ದಾಂಪತ್ಯ ಜೀವನ ನಡ್ತುಂಬ ಎಲ್ಲಿ ನಾನು ಒಂದು ಸೆಕೆಂಡ್ ಮುಳ್ಳು ಬಿಟ್ಟು ಸಾರಿ ಡಿಸ್ಟರ್ಬ್ ಸಾರಿ ಓ ಭಾಸ್ಕರಣ್ಣ ಕಂಡನ ಬಿಡಿ ಅತ್ತಿ ಅವು ಎದ್ದು ಟೀಚರ್ ಯಾನು ಮಾಸ್ಟರ್ ಅವು ಎದ್ದು ಟೀಚರ್ ಯಾ ಮಾಸ್ಟರ್ ಅವು ಎಡ್ಡಿ ಟೀಚರಾ ಹಾ ಅಯ್ಯೋ ಲಕ್ಕದುನ್ ತೊಡತಿ ಖಾಲಿ ಎಡ್ಡು ಮಾತ್ರ ತೋಜುನು ಆ ರೇಂಚಿನ ಬನ್ನಿ ಗೊತ್ತಾ ನಿನಗೆ ಕಾಂಡನ ಬಡ್ಲೆಕ್ಕ ತೋಜುನೊಂದು ಈ ಲೇಂಚಿನೆ ಮಾತಿರ್ಲಿಕ್ಕನೇ ಎಂಕಿರೇನರ ತೂನಗೊಂಡತಿ ಮಸ್ತ್ ಮರ್ಯಾದಿಗೋರ್ ಕಂದ ನಾತಿ ಮಲ್ಲೆ ಜಾತೆ ಯಾವ ಸಮ ಎಂಕಿತ್ತೆ ಕನ್ಫರ್ಮ್ ಮಾಡಿದ್ದು ಕಣ್ಣ ಬಿಡಿಜಿ ಅತ್ತಿಯೇ ಒಂದು ಎದ್ದು ಟೀಚರ್ ಯಾನ್ ಮಾಸ್ಟರ್ ಮಾರೆ ಮಾಸ್ಟರ್ ಅದ ಎಕ್ಸ್ಕ್ಯೂಸ್ ಮೀ ಯಾರ್ ನೀವು ಓ ಯಾರ್ ನೀವು ಓ ನಿನ್ನವೆ ಏರ್ನೋ ಚೆಕ್ಗೆ ನಿನ್ನವೆ ಸಾರಿ ತುಳುವ ಈರ್ ಏರ್ ಬಂದಿಗೆ ನೀ ಏರಿ ಜಾನ ಅಮ್ಮಿ ನನ್ನ ಮಗನ ಅಖಿಲೇಶನ ಅಮ್ಮೆ ಪುಲಕೇಶಿನ ಅಪ್ಲಿಕೇಶನ್ ಮುಮ್ಮಡಿ ಪುಲಕೇಶಿ ವಾ ಇಮ್ಮಡಿಲೆಚ್ಚು ಮುಮ್ಮಡಿಲೆಚ್ಚು ಎನ್ನು ಅಪ್ಲಿಕೇಶನ್ ಅಮ್ಮೆ ಮೇಡಮ್ ತಕ್ಕದ ಅವು ಹಿಸ್ಟ್ರಿ ಇಂದು ಕೆಮಿಸ್ಟ್ರಿಯಾ ಒಂದು ಅಖಿಲೇಶ್ ನಮ್ಮೇರ್ ಭಾಸ್ಕರನ್ನೇ ಎಂಕಿತ್ತೊಂದು ಅವಳು ದಾದಾವಿಗೆ ಎನ್ನ ಮಗನ್ ದಾಯ ಫೈಲು ಅಲ್ತೀನಿ ನಿಂಕಿತ್ತವಳು ಈ ಮಗನ ಡಾಯ್ ಫೈಲ್ ಮಲ್ತೀನಿ ಬಣ್ಣ ಈ ಕಲ್ ಪೂಜೆ ಅಂತ ಫೈಲ್ ಮಲ್ತೀನಿ ದಾಯ ಫೈಲು ಅಲ್ತೀನಿ ನಿಂಕಿತ್ತವಳು ಫೈಲ್ ಮಲ್ತೀನಿ ಮೇರ್ ಕೇಳಿ ಕ್ಲಾಸ್ ಮಾಸ್ಟರ್ ಆತ ದಾಯ ಫೈಲ್ ಮಂತೀನಿ ಯಾನ್ ಲೆಕ್ಕದ ಮಾಸ್ಟರ್ ಆಯಗ ಲೆಕ್ಕ ಬರ್ಪೂಜಿ ಐಕ ಫೈಲ್ ಮಂತೀನಿ ಯಾನ್ ಏರು ಎನ್ನ ಮಗಕ್ಕೆ ಲೆಕ್ಕ ಬರ್ಪೂಜಿ ಬರ್ಪೂಜಿ ಏರು ಒಂದೇ ಲೆಕ್ಕ ಬರ್ಪೂಜಿ ಎನ್ನ ಮಗಕ್ಕೆ ದಾನೆ ಆಡ ವಿತ್ತ ಬೋಧಿಕೆಯಲ್ಲೇ ಒಂದು ಕ್ವಾರ್ಟರ್ಗೆ ತಿಂದಿಗೆಲ್ಲಿ ಕರೆಕ್ಟ್ 75 ನೆನ್ಪೇ ಕರೆಕ್ಟ್ 79 ಬೈ ಸಲಪಣ್ಣ ಬೈಯಗ ನೇರ ಅವೇ ಆಪಿಗೆ ತಿಂದಿಗೆಲ್ಲೇ ಕರೆಕ್ಟ್ 150 ಅನ್ಪಿ ಅವೇ 90ಗೆಲ್ಲೇ 30ಗೆಲ್ಲಿ ಒಂದು ಚೂರು ಮಿಸ್ಟೇಕ್ ಅನ್ನಗೆಲ್ಲಿ ಅಪ್ಪಗ ಲೆಕ್ಕ ಬಚ್ಚಿದಿಂದ ಅವೆಂಟು ಗೊತ್ತವನು ಓ ಭಾಸ್ಕರನ್ ನಾವು ಪೂರ ಈಗ ಪಿದೈದ ಲೆಕ್ಕ ಯಾನ್ ಪಾಠ ಪುಸ್ತಕದ ಲೆಕ್ಕ ಏನೊಂದುಲೆ ಮೇಡಮ್ ಮುರನೇ ಆಡೊಂಜಿ ಲೆಕ್ಕ ಗಿನ್ಯಾನ್ ಭಾಸ್ಕರನ್ ಈ ಲೆಕ್ಕ ಇಂದೆ ಎನ್ನ ಕೈಟಿತ್ತೆ ಐನು ಪರ್ನುಂಡು ಐನು ಪರ್ನಡು ಅಖಿಲೇಶ್ ನಿನ್ನ ಬರಿಟಿತ್ತಿನಾಗ ರಡ್ಡು ಕೊರಿಯ ನಿನ್ನ ಈ ಪದ ಮೇಟಿತ್ತಿನಾಗ ರಡ್ಡು ಕೊರಿಯ ಅಪಗ ಬಾಕಿದ ಏತ್ ಪರ್ನೆನ್ನ ಕೈಟುಂಡು ಒಂದು ಆಯ ಮಣಿ ಪೂಜೆ ಆಯ ಮಣಿಪೇನೋ ತಾನೆ ಎನ್ನ ಮಗೆ ಆಯ ಮಣಿಪೇನ ಅಂದಿಗೆ ನಾನು ಅವೇ ತಾನೆ ఆయన పెంచిదని అప్పేదాగి రెడ్డి పరందు కొరియారు ఇప్పేద రెడ్డి పరందు కొరియారు అప్ప నటుడుకులు నిన్న మగే కన్ను తోచేనా ఆయన నీవు కన్ను కైవాడితేనా ಮಾಸ್ಟರ್ అదురునే ఒక ఈర్ ಲೇಂಚಿನೆ ದಾದಿ. ಕ್ಲಾಸ್ ಪೂರ ಪರಂದು ದಾಯ ಕನಕು ಮೇಡಮ್ ಅವು ಲೆಕ್ಕದ ಕಂತೀನಿ ಅವೆ ಲೆಕ್ಕದ ಕಂತದ ಲಾಗದಾನೆ ಬಾಕಿ ಐನಿ ಸೈಯಡ್ ಪರಂದು ಸೈಯಡ್ ನೇ ಕೂಡ ಜ್ಞಾನ ಲೆಕ್ಕ ಸುಲಭದ ಲೆಕ್ಕ ಮಾತಾ ಜೋಕುಲು ಒಂದ್ ಪೇರು ಒಂಜಿ ಗೋನಿಡು 25 ತಾರ ಉಂಟು ఇందుకు నిడిరుతే ಮಾಸ್ಟರ್ ಹಾ? ಅವು ತಾರ ಈ ತೆಪ್ಪು ದೆತ್ತಿನಾನ ಅದು ದೆಪ್ಪಂದಿನಾನ ತೆಪ್ಪು ದೆಪ್ಪಂದಿನ ಮೇಡಮ್ ದೆಪ್ಪಂದಿನ ಎಂಚಿನ ಮಾಸ್ಟರ್ ತೆಪ್ಪು ದೆಪ್ಪಂದಿನ ಒಂಜಿಗೊಂಡು 25 ತಾರ ಬಾತ್ತುಂಡ ಇತ್ತೆ ಓಳು ಆವಡು ಒಂಜಿ ಗೋನಿಡು 25 ತಾರ ಉಂಡು నిడిరుతే ಐಟ್ 10 ದೆತ್ತದ ಎನ್ನಂಜು ಕೊಡ್ತದೆ ಜನಕ್ಕೆ ಹೆಂಗ್ ಕೊರಿಯ ಐಟ್ ಬಾಕಿದ ಏತು ತಾರ ಉಂಡು ಹನ್ನೆರಡಕ್ಕೆ ಎಂಡೆ ಹಾಗೆ ಒತ್ತಿಜಿಗೆ ఆగొచ్చిపా ಹಂಚ ఆగొచ్చి పందీర్ నాటిక ప్రసంగతని అవను ತಾನೇ once again ఎంతో ಪಿರ ಒಂಜಿ ಗೋನಿಡು 25 ತಾರ ಉಂಡು ಒಂದಿಗೊಂದು ಇರುತ್ತೆ ಅಂತಾರೆ ಅವೇ ಐಟ್ 10 ದೆತ್ತದ ಎನ್ನ ಗುರ್ತದ ಜನ ಕೊರಿಯ అయిపోతిర్రునా అవు 25 ಗೊಂಡಿತ್ತಿನ ತಾರೆ ಇರ್ನದ ಇರ್ 10 ತಾರೆ ಕೊಡ್ತಿನೇರು ಇರ್ನ ಗುರ್ತದಾರೆ ಗತ ಏರೇರ್ನ ತೋಟದ ತಾರೆ ಇನ್ನು ಏರೇರೇ ಕೊರ್ಂದ ಎನ್ನ ಮಗಟ್ಟಗೆ ಎಂದಾಯ ಪನ್ಬೇನ ಮಾಸ್ಟರ್ ಮೇಡಮ್ ಅವತ್ತೊಂದು ಬೇತ ಲೆಕ್ಕ ಅಪಗ ಸುಲಭದೊಂಜಿ ಉತ್ತರ ಕ್ವಶನ್ ಕೇಂದ್ರ ಉತ್ತರ ಇಜ್ಜಾಡ ಎಂಜಿನವು ದಾದಕ ಏನು ಗೊತ್ತ ನಾನು ಇತ್ತೆ ಒಂಜಿ ಕಿಲೋ ಕೋರಿಗೆ 25 ರೂಪಾಯಿ ಅಪಗ 5 ಕಿಲೋ ಕೋರಿಗೆ ತಾಪುಣು ಗೆಂಡೆ ಹೆಂಗ್ ಉತ್ತರ ಗೊತ್ತಿತ್ತು ನಾಮೆ ತಾಯಿ ಬಂತೆ 125 ನಾಪುಣುಂದು ಮೇ ಗೊತ್ತಿಜ್ಗೆ ಗೊತ್ತಿಜತ್ತ ಗೊತ್ತಿ ಉತ್ತರ ಕೊಡ್ತೆ ಕೊಡ್ತೇನಾ ಆಪೆದ 125 ಕೊಡ್ತೆ ಮೇ ಬಣೊಂದುಲೆ 505 ಅವಿತ್ತೆ ತಪ್ಪು ನೋಡ್ಮುಣ್ಣ ಮಗ ತಪ್ಪತವು ಹೆಣ್ಣಮ್ಮಗೆ ಆ ಹೆಣ್ಣಮ್ಮಗೆ ಹಿಂಗೆ ಮಾಸ್ಟರ್ ಓ ಸಾರಿ ಸಾರಿ ಮಾಸ್ಟರ್ ನಿಕ್ಲು ಖಾಲಿ ಪಾಠ ಉತ್ಸವ ಕೂಡ ಮಾತ್ರ ತಿರುಗಿದ್ದೀನಿ ನಿಗ್ಲು ಹೆಣ್ಣಮ್ಮಗೆ ಇಡೀ ಮಾರ್ಕೆಟ್ ತಿರುಗಿದೆ ಅಯ್ಯಪ್ಪಣ್ಣ ಸರಿ ಅತ್ತ 25 ರೂಪಾಯಿ ಇತ್ತ ಕೋರಿಸಿಕೊಂಡ
ఇతే కిలోకు 130 ఆయన ఇల్ల కన్నా గందజుండు కిలోకు 130 5 కిలోకు 550 తప్పుంది రోడ్ని మాస్టర్ సురుకు ఆ బుక్ ప్రింట్ అది మస్తు తోర్చాను 5 కరెక్షన్ మాత్రం పాఠాలు పోయి మాస్టర్ నికులు సురుకు తిద్దిలే సరే అవు పూర సయ్యాడు ఇన్ని సాలే వైతనే ఇన్ని సాలే వైతనా కోడే వైతనా ఇన్ని సాలే బైజిదేనా ఇజ్జి ఇన్ని సాలే బైజే బైజే బైజేనా మాస్టర్ ఫోన్ ప్లే ಮಾಸ್ಟ್ರೆ ಇತ್ತೆ ಬೈದಿನ ಇದ್ದ ನಿನಗೆ ಗೊತ್ತು ಕೋಡೆಲ್ಲ ಬೈಜೆ ನೀಲ ಬರ್ಪುಜೆ ಫೋನ್ ಪ್ಲೇ ಫೋನು ಪ್ಲೇ ಫೋನ್ ಇನ್ನೊಂದು ಫೋನ್ ಪ್ಲೇ ಇತ್ತ ಆತೇಲೆ ಏಕಲ ಫೋನ್ ಕೊಡ್ತೀನಿ ಇರು ಕೈಟ್ ಆದ ಸುಮಾರು ದಿನಕ್ಕೂ 2 ಲಕ್ಷ ಆಗದಿದ್ದ ಎಂತ ಫೋನು ಉಂಡು ಆಡುಂಡು ನಾಯನ ನಂಬರಾ ಓ ಉಂಡು అయితే ఉండు అక్కి ఉండు ಹಾಕಿ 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 ಪತ್ರಲೇ ಪಾತ್ರಲೇ ಒಳ್ಳೆಂಗೆ ಕಾಸಿಜ್ಜಿ ಬಣನುಂಡಿ ಓ ಕಾಸಿಜ್ಜಿ ಬಣನುಂಡು ಏಡ ಆಡ 10 ಒಂದು ಒಂದು ಕಾಸಿಜ್ಜಿ ಎನ್ನ ಒಂದು ಕಾಸಿಜ್ಜಿ ನಿಧಿ ಊರಿಗೆ ಗೊತ್ತುಂಡು ಐರ್ನ ಗೈತಿ ಪುನತ ಪಲ್ಲೆ ಮಾಸ್ ಅವು ಮಾಸಡುಂಡು ಕಾಸುಂಡು ಕಾಸು ನಾನು ಫೋನ್ ಇಜ್ಜಿ ಬನ್ನಿ ಇರಿಡುಂಡೆತ ಪಲ್ಲೆ ಎಂಚಿನ ಕಾರಣ ಅಸಲಿ ಫೋನ್ ಇಜ್ಜಿ ಬನ್ನ ಕಾರು ಎಂಡುಂಡು ಬಣ್ಣದು ಓಡಿ ಸರ್ತಿ ಎಂಕು ಬತ್ತಿಂಡಿ ಕಾಸಿಜ್ಜಂಡಿ ಎಂಚಾರ್ನು ದೇ ಯಾನ್ ಫಸ್ಟ್ ಬನ್ಪುಂದೆ ಮೇಡಮ್ ಈ ಜೋಕ್ಲೆ ಬನ್ಪುನತ್ತೆ ಫಸ್ಟ್ ಅಮ್ಮೇರ್ ನಕ್ಲೆ ಬನೋಡು ನಮ್ಮಂಜಿ ಕೆಲಸ ಅಲ್ವಗ ಮೂಕುಲ ಜೋಕ್ಲೇನ್ ಬುಡ್ದು ಹುಡ್ಕ ಸುರುಕು ಮುಕ್ಲೇನ್ ಅಡ್ಮಿಷನ್ ದೇತೋನ್ ಗನಮ ಮೊಕ್ಲೆ ನನ್ನ ಮೇರೆನ್ ಕೊಂದು ಕಂಕನ ಅಡ್ಡಿ ಅಡ್ಮಿಟ್ ಅನ್ಪು ಎಂಗು ಬರ್ಸೋದು ಐನಂಟ ಅನ್ನಬಿಡೋದು ಭಾಸ್ಕರನ್ನ ಒಂಜಿ ವಿಷಯ ಅನ್ಬೇಕು ಕೇಳಿ ಈ ನಮ್ನೆ ಪರ್ರೆ ಬಲ್ಲಿ ಐಟು ಮಿಥಾಲ್ ಕಾಲ್ ಉಂಡು ಮಿಥಾಲ್ ಕಾಲ್ ಉಂಡು ಅವೆಂಗುಲೊತ್ತು ಮಿತ್ತ ಆಲ್ಕೋಲ್ ಉಂಡು ಎಂಗ್ಲ ಐಕೆ ಬಿರಲ್ ಬಾರ್ ತೇಡಿಪುನು ಆಲಿಂದು ಮುರ್ಕಂಡವ ಮಿತ್ತ ಆಲ್ಕೋಲ್ ಪೂರ ಬಿದರಟ್ಟುನು ಮೇಡಮ್ ಅವುಂಡತೆ ಈ ಪರ್ಪುನ ಗಂಗಸರಡು ವಿಷಂಡು ಅವು ಮೆಲಾನಿ ಕೆರ್ಪುನು ನರಮನಿನು ಮೆಲಾನಿ ಕೆರ್ಪುನು ಒಂದು ಎಂಕ್ಲ ಅಮಸರಿದ್ದದ ಎಂಚಿನ ಜನ ಮಾರೆ ಇರೊಂಜಿ ಏನು ಅತ್ತೆ ಪರ್ತ ಇಡೀ ಅಲ್ಪ ಪೆಟ್ಟು ಬರ ತಿನ್ನೊಂದು ಉಪ್ಪರತ್ತ ಆ ಸಾಲೆ ಜೋಕುಲು ಸಾಲೆ ಬಡ್ದು ಪೋನ ಗೀರ್ ಬಾರ್ದ ಪಿದೇಡು ಪೆಟ್ಟು ತಿನ್ನೊಂದುಲ್ಲಾರ ಮಾರೆ ಈತೆತ್ತು ಕೂಡ ಪೆಟ್ಟು ತಿನ್ನುಪುನಲುಂಡ ಎಂಗ್ಳು ಪರದು ಪೂರ್ವ ಎಂಗ್ಳು ಪರದು ಪೂರ್ಣ ನಿಗ್ಳು ಮಕ್ಕಳ ಮಾತ್ರ ಪುಳೆ ಭಾಷೆ ಎತ್ನೆ ಪರದು ಚರಂಡಿದ ಬರೀದು ಬೂರ್ದೆ ಕುಸುಂತುನು ನಾಯಿನೆ ಕುನ್ನೊಂದು ಎಂಗ್ಳು ಚರಂಡಿದ ಬರೀದು ದಾಯ ಬೂರ್ದಿಪ್ಪ ಅವನಿಗ್ಲ ಚೆನ್ನಾಗಿ ಬಿಟ್ಟಾರು ಎಂಗ್ಳು ಅವಳು ಚರಂಡಿದ ಬರೀದು ಪರದು ಪೂರ್ಣೆಲ್ಲ ಎಂಗ್ಳ ಮಂಡೆ ಹೋಳಿಪುಂಡು ಎಲ್ಲ ದೇಶದ ಆರ್ಥಿಕ ಪರಿಸ್ಥಿತಿ ಬಗ್ಗೆ ಚಿಂತನೆ ಇಡಿಪುಂಡು ಅವನಿಗ್ಲೇ ಬ್ರಂದೆ ಜಾಬಿಟ್ಟಿದ್ದೆ ಹುಡುಗರ ಮನಸ್ಸು ಬಂಡ ಗಾಜಿನ ಬರಡಿ ಇತ್ತಲೇಕ ನಿಗ್ಲು ಉಳ್ಳ ಕುರಿಂಡಿಲ ಗೊತ್ತಾಗ್ಬಿಟ್ಟು ಎಂಗ್ಳು ಇತ್ತು ನೀನ್ ಪೂರ ತೋಜಾವ ಎಂಕುಲು ಎಡ್ಡೇನ ಕಲ್ತದ ಮಾಸ್ಟ್ರೈನಿ ಎಡ್ಡೇನ ಕಲ್ತದ ಮಾಸ್ಟ್ರೈನಿ ಇದೇನು ಕಲ್ತಿದ್ದು ಮಾಸ್ಟರ್ ಇತ್ತೆ ಸಾಂಬಾರಿಗೆ ಪೂರ ಜೋಕುಲು ಬೂರ್ನು ನಿಗ್ಲೇ ಹೋದ ಅವಳು ತರಕಾರಿ ಮಾರ್ಕೆಟ್ ಹಿಡಿದು ಕಣ್ಣಾರು ಸಣ್ಣಿ ವೆಜ್ ಹಾಪಿಟ್ಟು ಬಂದು ಜೋಕುಲು ಎಣ್ಕೊಂಡು ಮಾಡುವಾರು ಆ ಜೋಕುಲು ಅಡಿಗೆದವಳು ಸಾಂಬಾರು ಬೂರ್ನು ಎಂಚ ನಿಗ್ಲು ಜೋಕುಲು ಎಡನಿ ನೀರು ಕಣ್ಣಲ್ಲ ಅರಿ ಆಡಿ ಪಂಡೆಗೆ ಗೊತ್ತಾ ಅಗ್ಲು ಬೂರು ನಿಜ ಆಡಿ ಬರ್ಪೇರೆ ಅಗ್ಲು ಬೂರ್ವೇರ ಮಾಸ್ಟರ್ ಒಂದ್ ಕೆಲಸ ಅನ್ಪುಗ ಎಲ್ಲೆಡ್ದು ಬೊಕ್ಕ ಅಖಿಲೇಶ್ವರನೇ ಪೂರ ಬೆಲೆ ಅಲ್ಪಾಲಿ ಆಯ್ ಸುರುಕು ಸಾಂಬಾರ್ಗೆ ಬೂರೋಡು ಮರಳತ್ತೋಡ ಭಯಂಕರ ಬಿಸಿಲ್ಲ ಭಾಸ್ಕರನ್ನ ಹೆಂಚಿನ ಲಕ್ಕದ ಬರ್ಪೆ ನೀರು ಗೊತ್ತು ಜೋಕುಲು ಎಡ್ಡೆವಡಿ ಒಂಜಿ ಸಾಲೆಡ್ ಒಂಜಿ ಜೋಕಲ್ ಕಲ್ತು ಪೊಂಡತೆ ಆಯ್ ಸಾಲೆಗೆ ಪುದರ್ಕ ನೋಡು ಎತ್ತೋ ಸಮಯದ ಬೊಕ್ಕಲ ಆ ಸಾಲೆಡ್ ಪಣೊಂದು ಪೊಡು ಇಂಚಿನೊಂಜಿ ಸ್ಟೂಡೆಂಟ್ ಇತ್ತೆಗೆ ದುಂಬು ಒಂದು ಅವು ಪಣ್ಣೊಂದು ಬರ್ಬಿ ಎಂಚ ಭಾರತದಲ್ಲಿ ಯಾನೋಲ್ಲ ಇರಿಗಲ್ಲ ಎಂಕೀರಲ್ಲ ಹಾಕೊಂಡಿತ್ತಿನಿಲ್ಲ ಆಯ್ ಜೋಶಿನಗಳಿಡ ಬನ್ಪೆ ಹಾಕಿರಂದ ಅಮ್ಮೆರಿಗೆ ಹಾಕಿನ್ ಬನ್ಬುಜಿ ಆಯ್ ಜೋಶಿನಗಳಿಡ ಬನ್ಪೆ ನಮ್ಮೆ ನಿಗಲ್ ಪಿಕ್ಚರ್ ತೂತು ಜರಂಬೆ ಪಿಕ್ಚರ್ ಏಪಲ ಸುರುಕು ಹೀರೋ ಪೇಟು ತಿನ್ಪೆ ಅಂಡ ಕೇರಿಗೆ ತುಲೆಗೆ ಹೀರೋ ರೌಡಿನಗಲಿ ಹಾಕುವೆ ಆ ಗ್ಯಾರಂಟಿ ಉಂಡು ಸುರುಕು ಎಂಕ ಹಾಕೊಂಡಿಲ್ಲ ಆ ಕೀರಿಗಣ ತಿರ್ಗಿದ್ದಿಪ್ಪೆ ನಮಗೆ ಯಾನ್ ಅವತ್ತು ಪಣ್ಣಿ ಭಾಸ್ಕರ ಆ ಒಂಜಿ ಸಾಲೆ ಕಲ್ಪ ನುಡುಗೆತೆ ಒಂಜಿ ಸಾಲೆಗೆ ಪುದರ್ಕ ನೋಡು ನೆನಪು ಬೋಡು ಸಾಲೆ ಇತ್ತೇ ಎನ್ನೆಲ್ಲ ಉದ್ದೇಶವೇ ಯಾರೊಂದು ಹೆಡ್ ಟೀಚರ್ ಬಲ್ತಾ ಶಾಲೆದ ಪ್ರತಿ ಒಂಜಿ ಜೋಕುಲ್ಲ ಎಡ್ಡೆಡೆ ಕಲ್ಪಡ್ದೆ ಆಸೆ ಉಂಡು ಅವಕ್ಕೆ ಪೂರ ಇರ್ ನಮಗೆ ಕಲ್ಪಡ್ನತೆ ಒಂಜಿತ್ತನೆ ಅವು ಇಂಚಿತ್ತನ ಅಂಜಿನ ಪುದರ್ಕಣ್ಣ ಜಿನ್ನಿಗಳು ಬಂದ ಅಂದು ಜಾನೇ ಕಣ್ಣತೆಗೆ ಎನ್ನ ಮಗೆ ಕಣ್ಣವೇನ ಇಂಗ್ಲೀಷ್ ಗ್ಯಾರಂಟಿ ಜಡ ಈರು ಎಂಚಿನ ಕಣ ಇದೀನಿ ಗ್ಯಾರಂಟಿ ಏಪಲ್ ಅವನ್ ಪುದರ್ ಒರಿಪೋಡು ನಮ್ಮ ಇಂಚಿನ ಉಳಿತ ಇಂಚ ಮಲ್ತು ಪೋತವನ್ ಬಿನೇನು ಒರಿಪೋಡು ಐಕೆ ನಿಗಳೇನು ಶಾಲೆ ಹಿಡಿತೆ ನೀರ್ ಬರ್ಪುನ ಸ್ಟೀಲ್ದ ಡ್ರಮ್ ಉಂಡ
ಮೇಡಮ್ ಮುರಳಿ ಇಜ್ಜಂದಿನಿ ಒಂಜಿ ವಾರ ಇದ್ದಂದೆ ಕಂಡು ತೋತು ಉಣ್ಣ ಇದ್ದೇದ ಎಣ್ಣೆಲ್ಲ ಬೆಂದಿರುಂಡು ಅವೇ ನಮಗೆ ಪನ್ನ ಶಾಲೆದ ನಿನ್ನೆ ಪೂರ್ಯೋಡೆ ಅವು ಮುಖ್ಯ ಸಾಲದ ನೀರು ಬರ್ಪನ ಡ್ರಮ್ಮನ್ಗೊಂದು ಬೆಂದುಡು ಇದನ್ನೆಲ್ಲ ವಾಸ ಹೋಗಿ ಶಾಲೆದ ನೀರು ಬಂದ ಮತ್ತೆ ಜೋಗುಲ್ಲ ಬರ್ಪಣವು ಅವಳು ಪ್ರತಿಯೊರಿಲ್ಲಗೇನ್ವಿ ಅಪ್ಪಗ ಇನ್ನು ಮುಗಿನ ಸಾಧನೆ ತುಲ ಅವು ಅತ್ತೆ ಕುದುರು ರಿಪೋರ್ಟ್ ಇಂಚಿನ ನಮ್ಮೆರ್ನ ಕಲಿತಿನ ನಾನಾ ತಂಚಿಂದನೇ ಜೋಕುಲು ಬರ್ಪುನ್ ಮೇಡಮ್ ಎಂದೆಲ್ಲ ಪೆಟ್ಟು ತಿನ್ಪೆಂದ ಅಂಚತ್ತಿ ಪೆಟ್ಟು ತಿಂದ್ರೆ ಬಲ್ಲಿ ಪೆಟ್ಟು ತಿಂದ್ರೆ ಹಾಚಿಗೆತಿ ಅವು ಎನ್ನ ಪ್ರತಿಭೆ ಓ ಪ್ರತಿಭೆ ಪೆಟ್ಟು ತಿನ್ಪುಣ ಎನ್ನ ಟ್ಯಾಲೆಂಟ್ ಅವು ರಾಮ ಪೆಟ್ಟು ತಿನ್ಕೊಂಡು ಇದ್ದಲ್ಲ ಡಿಫರೆಂಟ್ ಮಸ್ತ್ ಆಕು ನಾನು ಹೆಚ್ಚು ಟ್ಯಾಲೆಂಟ್ ಉಂಡ ಪೆಟ್ಟು ತಿನ್ಪುಣ ಐತಿಂದ ಆ ಹಾಕಿದ್ದ ಪ್ರಯೋಜನ ಇರ್ಲೇರೆ ಗೋಡೆಗ ಕೊಡತಿ ಅವು ಇನ್ನ ಕೆಪಾಸಿಟಿ ಎಂಚಿನ ಪೆಟ್ಟು ತಿನ್ಪುಣ ಎನ್ನೊಂಜಿ ಪ್ರತಿಭೆ ಅವು ಪ್ರತಿಭೆ ಅದೇ ಮುಡ್ದು వచ్చిన ಪ್ರತಿಭೆ ಒಳ್ಳೆ ನಿತ್ಯ ಒಂಜಿ ವಿದಿನ್ 10 ಮಿನಿಟ್ಸ್ ಸುಡು ಇದ ಪೆಟ್ಟಿ ನೋಡ ಎಕ್ಸಾಂಪಲ್ ಅನ್ನಿ ಇದ 10 ನಿಮಿಷ ನಿತ್ಯ ಪೆಟ್ಟಿ ನೋಡ ನನ್ನೆಲ್ಲ ಮೂಲೆ ಉಂಟೇರ್ನ ಹೆಚ್ಚಿನ ಸೀರು ಪೇಟು ತಿನ್ಪಾರ ಮಾತ್ರ ಏನೋ ಮೇಡಮ್ ತತ್ತನ ಹತ್ತು ಯಾಂದಾಯ ಹಾಕುವರೆಗೆ ನೀನೇ ಕೊಡು ನಾನು ಪೆಟ್ಟು ತಿಂದು ಹೋಗ್ಬಾನಿದ್ದೆ ಹಿಜ್ಜಿ ಭಾಸ್ಕರಣ ನಂಚ ಕಾರಣ ಜನ ಪುರ ಹಾಕುಜಿ ಇದಾಕು ಇಂಕ ಹಾಕುದಿಲ್ಲ ಯಾಂದಾಯ ಹಾಕೋಡು ಅವು ಇಂಜಿನ ಮೀಸೇನೋ ಮಕ್ಕಳಿನ ಇಂದುಲ ಆಣ್ಣು ಮಗೆ ಎತ್ತ ಒಂಜಿ ಆಣ್ಣು ಮಗೆ ಅದು ಪುಟ್ಟದು ಬೊಕ್ಕೊರಿ ಹಾಕಿ ರಾಪಿಟ್ಟು ಬಂದ ಮುಸುಡು ದಿಪ್ಪೆ ಓ ಮುಸುಡು ದಿಪ್ಪೆ ಅವು ಬಚ್ಚಿ ನಾನು ಕಾಲು ಹಾಕಿರವಣ್ಣಿ ಮುಸುಂಟು ದಿವಿ ಎರವಲ್ಲಿ ಒಂದೆರಡು ತಿರ್ತು ಓಡಿ ಒಂಡ್ಲ ಹಾಕು ಮುಸುಂಟು ಎರಲ್ಲಿ ಹೌದಾನೆ ಇಂಕ ತರಬೇನುಂಡು ಮಗನ ಪಾತಿರ್ದು പോയിന്ത് ഇടവത്തിന് ഇതൻ നിങ്കിത്ത ആസ്പത്രി പോകുന്നത് അല്ലി ಇದೀರಿಗೆ ತರಬೇನೇನ ಐಕ ಈ ಅವತರು ಎಲ್ಲ ಆಸ್ಪತ್ರೆಗೆ ಹೋಗ್ಬೇರಾ ಅಪ್ಪ ಎನ್ನ ತರಬೇನಿ ಒಂಜಿ ಪರಿಹಾರ ಮೇಡಮ್ ಡಾಕ್ಟರ್ ನಡೆಯಪ್ಪಲ ಪರ್ದು ಪರ ಬಲ್ಲಿ ಬರ್ತು ಹೋರೆ ಬಲ್ಲಿ ಐಕ ಒಂಜಿ ಸಿಂಪಲ್ ಒಂದು ಪರಿಹಾರ ಉಂಟು ಪನೋಡ ನಾಲೆಜ್ಜಿ ಕುಡಲ ಪರ್ಪಿನನೆ ಪರಿಹಾರ ನನಗೇನು ಪರಿಹಾರ ಪರಿಹಾರ ದಾದ ಗೊತ್ತನೆ ತರಬೇನೆ ಪುರ ಖಂಡನೆಗಳು ಬಂದಿಪ್ಪುಣು ಅಂಡ್ ಅರಿಗೆ ತರಬೇನೆ ಬನ್ನಗುಣತೆ ಅರಿಗೆ ಗೊತ್ತಾಗುಣು ಐಕೆ ಬೇಲೆ ಬುಡ್ದು ಬನ್ನಗ ಸೀದಾ ಅಂಗಡಿಗೆ ಹೋದು ಒಂಜಿ ಮೇಡಿ ಮಿಕ್ಸ್ ಸೋಪು ಕೂಡ ಒಂಜಿ ಎಲ್ಲಿ ಅಮೃತಾಂಜನ್ ಮತ್ತೊಂದು ಸೀದಾ ಇಲ್ಲ ಬರ್ಪಿನಿ ಮೇಡಿ ಮಿಕ್ಸ್ ಮತ್ತೊಂದು ಸೀದಾ ಬೆಂದ್ರಿಗೆ ಹೋಪಿನಿ ಮೇಡಿ ಮಿಕ್ಸ್ ಮತ್ತೊಂದು ಬೆಂದ್ರಿ ಓಡು ಬುಕ್ಕ ಅಡಿಗೆ ದೋಣಿ ಅವೇ ಬಂಡಿ ನಾನು ಸೀದಾ ಮೇಡಿ ಮಿಕ್ಸ್ ಮತ್ತೊಂದು ಬೆಂದ್ರಿಗೆ ಹೋಯರಾ ಅಂಜ ಫುಲ್ ಮೀರ್ ಮಾಸ್ಟ್ರೆ ಮೀದು ಬತ್ತದುಂಡತೆ ಎನ್ನ ಮಟ್ಟೆಲ್ಲಿ ಚೆಪ್ಪುನು ಜೆತ್ತು ದಾರ್ಬನ್ಪುನು ಇಂದ ಈ ಅಮೃತಾಂಜನ ಒಂಚೂರು ಎನ್ನ ಕೆನ್ನಿಗೆ ತಿಕ್ಕುವ ನಾನು ನಾಲ್ ಸರಿ ತಿಕ್ಕೇನುಂಡತೆ ಆನ ತರಬೇನೆ ಪೂರ ಮಾಯ ಮನದನಿ ಏತು ಸೋಗುಡಿ ಆರಾಮುಡಲಕ್ಕದು ಬೇಳೆ ಗೊಬ್ಬರ ಗೊತ್ತನೆ ಅರ್ನ ಗಂಡನಿಗೆ ಪಲ್ಲ ತರಬೇನಂಜಿಪ್ಪು ಅದಾ ಅವಾಗ ಈ ಡಾಕ್ಟರ್ ನಡೆ ಬರುತ್ತೆ ಅಂಚಂಡ ಯಾನು ಡಾಕ್ಟರ್ ನಡೆ ಬೋಪುನ ಕ್ಯಾನ್ಸಲ್ ಡಾಕ್ಟರ್ ನಡೆ ಕ್ಯಾನ್ಸಲ್ ಮಲ್ತ ಯಾನಿತ್ತ ಅಂಗಡಿ ಬೋದು ಒಂಜಿ ಮೆಡಿಮಿಕ್ ಸೋಪ್ಲ ಬೊಕೊಂಜಿ ಅಮೃತ ವರ್ಷ ಅಮೃತಾಂಜನ್ ಅಮೃತಾಂಜನ್ ಕಣಬ ನಾನು ಮೆಡಿಮಿಕ್ ಸೋಪ್ ಬತ್ತೊಂದು ಸೀದಾ ಇಲ್ಲ ಬೋದ್ ಮೀದು ಡೈರೆಕ್ಟ್ ಇಡಕ್ಕೆ ಗರ್ಭಿಣಿ ಓ ಅತ್ತಿ ಮೆಡಿ ಮಿಕ್ಸ್ ಮತ್ತೊಂದು ಮೀನ ಓಕೆ ಇಡೇ ಬರ್ಪುನಿ ಯಾಕೆ ಅವು ಅನ್ನ ದಕ್ಕೆಳ್ಳುಗಳು ತಿಕ್ಕುವಿರತ್ತ ಕೊಡಬೇಕು ಮೇಡಮ್ ಅವು ಎನ್ನ ಕೆಪಾಸಿಟಿ ಐಟ್ಲ ಖುಷಿ ಪೆಟ್ಟು ತಿಂದೆ ತಾನು ಲಕ್ಲೆ ಒಕ್ಕಡೆ ಜನ ಮೇಡಮ್ ನಿಸಾಡ್ ಮಾತಿರಂದುಲೇ ಯಾರು ಆನ ಸಮಾಧಾನ ತಂಜಿ ಪೆಟ್ಟು ತಿಂದ ನನಗ ಅವು ಎನ್ನ ಕೆಪಾಸಿಟಿ ಅವು ಕೆಪಾಸಿಟಿ ಮುಗಿರೆ ಮಾಡಿ ಟೀಚರ್ ಎಂಚಿನೋ ಅಮೃತಾಂಜನ್ ಪೂಜಿಸಿ ಕಂಡನಿ ಮನದನ್ಯ ಬೇಲೆ ಪೋಯಿರದ ಬೇಲೆ ಪೋಪೆರೆ 6 ಬೇಲೆ ಪೋಯಿರ போது ஏ பண்ணாதது ಇಂಕ್ 4 ದಿನ ರಜೆ ನಾನು